ಹಾಯ್ ಫ್ರೆಂಡ್ಸ್ ಎಂಚಲ್ಲರ್ ಇನಿ ಒಂಜಿ ಮನ್ಪುಗ ಬನ್ ಪಿಜ್ಜಾ ನೆಕ್ ಬೋಡ್ತಿನ ಇಂಗ್ರೀಡಿಯೆಂಟ್ಸ್ ಬನ್ 4 ಎಗ್ ಮೂಜಿ ಬೇಯ್ಪದ್ ಎಲ್ಲ ಸ್ಲೈಸ್ ಮನ್ಪುಡು ಎಗ್ ಮೂಜಿ ಎಗ್ಗನ್ನು ಒಂತೆ ನೀರುಳ್ಳಿ ಒಂತೆ ಟೊಮೆಟೊ ಎಲ್ಲ ಕಟ್ ಮಂತಿಯೋಡು ಒಂತೆ ಕೇಬೀಜ ಬೇಬಿ ಕಾರ್ನ್ ಮೊಸರೆಲ್ಲ ಚೀಸ್ ತಿಕ್ಕೊಂಡು ಇಲ್ಲಿ ಪ್ಯಾಕೆಟ್ ಮೈನಸ್ ಕ್ರೀಮ್ ನಮ್ಮ ಇಲ್ಲಡೆ ಮಂತಿನ ಐತೆ ಒಂಜಿ ಬಣ್ಣನು ಐನ್ ಗೋಳೆ ಮನ್ಪುಡು ಐತೆ ಒಲ ಐದು ಚೂರು ದೆಪ್ಪೋಡು ಪೂರ ಬಣ್ಣದ ಐತೆ ಈತ್ ಕ್ಲೀನ್ ಮನ್ಪುಡು ರೌಂಡ್ ಶೇಪ್ ಮಂತದ್ದು ಐತೆ ಸ್ಟೆಪಿನ್ ಮನ್ಪುಗ ಮತ್ತೆ ಒಂಜಿ ಫ್ಯಾನ್ ದಿಕ್ಕ ಪ್ಯಾನ್ ಒಂತೆ ಎಣ್ಣೆ ಬಿಡ್ಗ ಜಾಸ್ತಿ ಎಣ್ಣೆ ಪಾಡಚಿ ಮೈನಸ್ ಪೂರ ಪಾಡಲು ಐಕ್ ಪೂರ ಎಣ್ಣೆ ಪಾಡಿ ನಾವು ಮಂತಿದಿನ ಐತೆ ಕ್ಯಾಬೇಜ್ ಪಾಡ್ಗ ಕ್ಯಾಬೇಜನ್ನು ಲೈಟ್ ಫ್ರೈ ಮನ್ಪುಗೈತೆ ಬಜ್ಜಿ ಸ್ಮೆಲ್ ಪಾಯರ ಮಾತ್ರ ಪೂರ ತರಕ್ಕೆಲ್ಲ ನಾವು ಫ್ರೈ ಮಾಡ್ತೀನಿ ಐತೆ ಜಿಂಜರ್ ಪಾಡ್ಗ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ಲಿ ಬೆಳ್ಳುಳ್ಳಿ ಇದಕ್ಕೆ ಟೊಮೆಟೊ ನೀರುಳ್ಳಿ ಅವೆಲ್ಲ ಬಜ್ಜಿ ಸ್ಮೆಲ್ ಉಂಟಲ್ಲ ಸರಿ ಫ್ರೈ ಮಾಡ್ತದ ಪೂರ ಹೊರನ್ನೇ ಪಾಡ್ರೆ ಬಲ್ಲಿ ಚೂಚೂರು ಪಾಡ್ದು ಒಂದೊಂದೇ ಫ್ರೈ ಮಾಡ್ತದ ಲೈಟ್ ಫ್ರೈ ಮಾಡ್ಕೊಂಡು ಇತ್ತೆ ಈತ್ ಫ್ರೈ ಏನೇ ಯಾವು ಇತ್ತೆ ನನ್ನ ಕಾರ್ನ್ ಪಾಡ್ಗ ಕಾರ್ನ್ ನಮ್ಮ ಬೇಯ್ಪದಿನ ಪಾಡ್ನು ಚೂರು ಫ್ರೈ ಆಂಡ ಯಾವುದು ಬೇಬಿ ಕಾರ್ನ್ ಆಂಡು ಐತೆ ಮಿತ್ತೆ ಎಗ್ ಪಾಡ್ಗ ಎಲ್ಲ ಚೂರು ಒಟ್ಟಿಗೆ ಫ್ರೈ ಮಾಡ್ತದ ಏರಿಗೆ ಒಂದು ಚಿಲ್ಲಿ ಪೂರ ಬೋಡ್ತಲೆ ಯಾಕಂದ್ರೆ ಚಿಲ್ಲಿ ಪಾಡಲಿ ಚಿಲ್ಲಿ ಫ್ಲೆಕ್ಸ್ ಎಲ್ಲ ಪಾಡಲಿ ಚಿಲ್ಲಿ ಫ್ಲೆಕ್ಸ್ ಪೊಕ್ಕ ಪಾಡ್ನು ಅಂದ್ರೆ ಚಿಲ್ಲಿ ಮಂತ ಖಾರ ಬೋಡ್ತಿನಕುಲು ಚಿಲ್ಲಿ ಪಾಡಲಿ ಬೇಕು ಕಾಯಿ ಮಿಂಚಿ ಸ್ಲೈಸ್ ಮೂಡ್ದಲ ಇದನ್ನು ಚಿಲ್ಲಿ ನಮಕ್ ಪಾಡ್ನಲ ಪಾಡ್ದು ಮಲ ಮಲ ಮಂತದ್ದು ಎಂಕ್ಲಿತ್ತೆ ಖಾರ ಪಾಡು ಜನಕ್ಕೆ ಎಂಕ್ಲೆ ಖಾರ ಮಂತ್ ಎಗ್ ಮಸಾಲ ಉಂಟು ಮಂತದಿನ ಇಕ್ಕಿತ್ತೆ ಅವೇನು ಪಾಡ್ನ ಇತ್ತೆ ಎಂಕ್ಲು ಇತ್ತೆ ನನ್ನ ಆಫ್ ಮನ್ಪುಗ ಇತ್ತೆ ಎಗ್ ಮಸಾಲ ಮಂತದಿನ ಉಂಡು ಅವೇನು ತೆಂಗ್ಲು ಪಾಡುವ ಖಾರ ಯಾರ ಬೋಡದು ನಿಕ್ಲೆ ಬೋಡ ಚಿಲ್ಲಿಲ ಓಲ ಪಾಡು ನಿಕ್ಲೆ ಖಾರದ ಬೋಡ್ತಿನ ನಿಕ್ಲೆ ಅನುಗುಣ ತಕ್ಕ ತಿನೇನು ಸರಿ ಮಿಕ್ಸ್ ಮಂತುಗ ಇತ್ತ ಮೈನಸ್ಲ ಪಾಡ್ಗ ಸ್ಟವ್ ಆಫ್ ಮಂತೆ ಪಾಡ್ಯಾರೆ ಸರಿ ಮಿಕ್ಸ್ ಮಂತುಗ ಏನು ಪಾಡ್ದು ಮೈನಸ್ ಪಾಡ್ದು ಒಂದು ಕ್ರೀಮಿ ಹಾಕೊಂಡು ಟೇಸ್ಟ್ ಅದು ಹಾಕೊಂಡು ಮಸ್ತ್ ಜನಕ್ಕೆ ಇಷ್ಟ ಆಗ್ತದೆ ಕ್ರೀಮಿ ಅದು ಮಸ್ತ್ ಮೈನಸ್ ಪಾಡ ಮಸ್ತ್ ಟೇಸ್ಟ್ ಬರ್ತದೆ ನಾನು ಮೈನಸ್ ಓಲ ರೆಸಿಪಿಗೆ ಪಾಡ್ದು ಫಸ್ಟ್ ಟೈಮ್ ಪಾಡ್ನು ಇಲ್ಲಡೆ ಮಂತಿನ ನಿಕ್ಲೆ ಮೈನಸ್ ದಲ್ಲ ಕಮೆಂಟ್ ಬೋಡಂಡ ಪಲ್ಲೆ ಅನ್ನು ಪಾಡುವೆ ನಿಕ್ಲೆ ಮೈನಸ್ ಬೋಡ್ ತಿನ್ನಕ್ಲಿ ಎಂಗೆ ಕಮೆಂಟ್ ಬಂದ್ಲೆ ನಿಕ್ಲೆ ಕಮೆಂಟ್ ಬಂದರೆ ನಾನು ಪಾಡುವೆ ಐತೆ ರೆಸಿಪಿದ ಐತೆ ರುಚಿಗೆ ತಕ್ಕ ಸಾಲ್ಟ್ ಪಾಡ್ಗ ನೆಕ್ ಸಾಲ್ಟ್ ಚೂರು ಪಾಡ್ನೆ ಅವು ಮೈನಸ್ ಇಡ್ಲ ನಮ್ಮ ಸಾಲ್ಟ್ ಪಾಡುವ ಬೊಕ್ಕ ಚೀಸ್ ಇಡ್ಲ ಉಪ್ಪುಂಡು ಸಾಲ್ಟ್ ಅಂಚ ಅದಕ್ಕೆ ಪುನಃ ನಮ್ಮ ಊದೆ ಪಾಡು ಉಪ್ಪು ಪೂರ ಇತ್ತೆ ನಾಂಡು ನನ್ನ ಸ್ಟೆಪಿಂಗ್ ಮನ್ಪುಗ ಇತ್ತೆ ಫಸ್ಟ್ ಮೊಸರೆಲ್ಲ ಚೀಸ್ ಪಾಡ್ಗ ನಮ್ಮ ಏನು ಸ್ಟೆಪಿಂಗ್ ಮನ್ಪುಗ ಇದಕ್ಕೆ ಮೇಲುಗಳವರ ಅಂತ ಪಾಡ್ಗ ಮೊಸರೆಲ್ಲ ಚೀಸ್ ಇದಕ್ಕೆ ಚಿಲ್ಲಿ ಪ್ಲಸ್ ಪಾಡ್ಗ
ಇಂಚೆ ಮಂತ್ ದಿಲ್ಲ ಮಾತ ಇಂಕ್ 4 ಮಂತ ಇಂಕ್ 4 ಎಕ್ಲ ಸ್ಟೆಪ್ಪಿಂಗ್ ಮಂತ್ ದಿಕ್ಕ ಇತ್ತೆ ಒಂಜಿ ಕಡಾಯಿದಿದ್ದು ಒಂತೆ ಎಣ್ಣೆ ಪಾಡ್ದ ಸ್ಪ್ರೆಡ್ ಮಲ್ಪುಗ ಕಡಾಯಿಗಿಡಿ ಸ್ಪ್ರೆಡ್ ಮಲ್ಪುಡು ಐತಕ್ಕ ಒಂಜಿ ಬನ್ನೊಂದು ದಿಕ್ಕ ಇಕ್ಕು ಮತ್ತೆ ನಾಲ್ ದೀತನಮ ಇದಕ್ಕೆ ಒಂಜಿ ಮುಚ್ಚಳ ಮುಚ್ಚಿದ್ದು ಒಂಜಿ 5 ನಿಮಿಷ ಬೇಯಿಪಂಡ 5 ನಿಮಿಷ ಮುಚ್ಚಳ ಮುಚ್ಚಿದ್ದು ಒಂದು ಇತ್ತೆ ನಾಂಡು ದೆಪ್ಪುಗ ಏಂದು ಬೋತುಂಡು ಮೊಝರೆಲ್ಲಾ ಚೀಸ್ ಪೂರ ಇತ್ತೆ ತುಲೆ ರೆಡಿ ಆಂಡ್ ಬನ್ ಚೀಸ್ ಬನ್ ಪಿಜ್ಜಾ ಓಕೆ ತುಲೆ ಐತೆ ಕಟ್ ಮಂತಷ್ಟು ಪಾವನು ಮಸ್ತ್ ಟೇಸ್ಟಿ ಆದುಪ್ಪುಂಡು ಬೆಚ್ಚೋಡು ಮುಟ್ರೆ ಆಪುಜಿ ಓಕೆ ಫ್ರೆಂಡ್ಸ್ ತೀರತ ನಿಕ್ಕೆಲ್ಲ ಈ ರೆಸಿಪಿನ ಟ್ರೈ ಮನ್ಪ್ಲೆ ಓಕೆ ಫ್ರೆಂಡ್ಸ್ ಈ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನದ ಒಂಜಿ ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಬರ್ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.